ಹಾಯ್ ಹೆಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಯಾನಿನ ಜಿಲ್ಲಡಿ ಬೂತೋಗಿ ಉಗ್ಗೆಲ್ ಗಂಜು ಪಸತ್ತು ಬಲ್ಲು ಬಣ್ಣ ಕಾರ್ಯಕ್ರಮ ನಡತಂದುಂಡು ಉಗ್ಗೆಲ್ ನೀರುಂಡ ಉಗ್ಗೆಲ್ ಬಲ್ ಬಣ್ಣಕ್ಕಲು ಬಲ್ತೀನಿ ಮಾರ್ರೆ ರಡ್ಡು ಜನ ಬಲ್ತೀನಿ ನೆನಪುಂಡ ಮಟಲ್ ಮೋಡೆಪಿನ ಅಮ್ಮಗೆ ಮಟಲ್ ಮೋಡೆಪಿನ ನೆನೆಪುಂಡ ಅವೇ ಮೊಡೆ ಒಂದಿಲ್ಲ ರೀ ಏತು ಪೊರ್ತಾನ್ ಗೊತ್ತು ಜಿತ್ತೆ ಹೊರ ಮಾತ ಬಲೆಗೆ ಅಮ್ಮಗೆ ನೆನಪಿದ್ದಾವ ದಾದ ನೆನಪಿಜ್ಜಿ ಕೇಂಡ ಅಂದಾಜು ಮಲ್ತೊಂದಿಲ್ಲೇರು ಹೊರ ರಡ್ಡು ತೆರ್ಪೇರು ದೀಪ ಹೊರ ತೂಲಗೆ ಅವರ ಹಾಂ ದೀಯರ್ ಅಂಚೆನೆ ಹಾಂ ಅಂಚೆನೆ ಮಟೇಲೆ ಎನ್ನ ಕಣ್ಣು ಕುಟ್ಟು ನಾದಿತ್ತೆ ಮೂಲೆ ಅಂಕಲೆ ಘಾಟಿಲ ಒಂದುಂಡು ದಾದಾಟಿಲ್ದಿಂದು ಹೌದದ ಬೊಂಡ ಪೂರ ವಾರ್ದಿತ್ತಾರ ಒಂದು ದಾದವು ನುಪ್ಪದ ರಾಸಿಯ ಎನ್ನ ಮಗನ ಸುರ್ಪತುಂಡ ಬಲಿಪಿಟ್ಟು ದೆಜ್ಜಿನ ಮರ್ರೆ ಉಪ್ಪು ಗಾರಿ ಬಾರ್ದೀನಿ ಹೊಸ ಬಲ್ಲಡು ನೀರು ತಂದುಲ್ಲೇರು ಅಕ್ಕ ಹೊಸ ಬಲ್ಲಡು ಎನಗ್ರೇಷನ್ ಮಲ್ತಿನಿತ್ತೆ ಅದು ಬೊಂಬಾಯಿದಾರನ ತೂ ಬತ್ತಾಟಿಗೆ ನುಪ್ಪುಗು ನೀ ಒಂದು ಕಣಕ್ಕೆ ದೀತೀನಿ ತೂಲೆ ಮಾತಾರಲ್ಲ ಬೊಂಬಾಯಿದಾಕಲ್ಲ ಕಣಕ್ಕೆ ಇಂಜೆನೆ ಉದ್ದ ದೀಪಿನಿ ಇಂಚ ಸ್ಪೆಷಲ್ ಅಮ್ಮ ಒಡೆ ಬತ್ತೆತ್ತೀಯರು ಹಾಂ ಹೋಕಾಂದು ನೆನೆಪುಂಡಿ ಅಮ್ಮಗೆ ಹೌದು ಅಂದ ಈರ್ನ ದೈಜ್ಜಿ ಫೋಟೋ ಹಿಡ್ಸಿ ಉಪ್ಪು ಅವನಿಗೆ ಕುಕ್ಕುದ ಕೈಕೊಂಡು ತಿನ್ನುವೇನೆ ಅಲ್ಲಿಂದ ಮಧ್ಯಾಹ್ನ ಮಾಡ್ತೀನಿ ಕೊರಡೆ ಪಾಡು ನಂಜಿ ಸಿಕ್ಕಿ ಪಾತಿರ್ಲಿ ದೂರ ಒಯ್ದೀನಮ್ಮ ಕುದರ್ ಬನ್ನಿ ದೂರ ಒಯ್ದೀನಿ
बाबू कुल्लू है बाला से ले बोलता बाला सुना बात दे दीजिए अरे आप जाता ನೆಟ್ಟಿಯರ್ ಕುಲ್ಲರಿ ಇರುತ್ತೆ ರೋಷನ್ ಹೋಲ್ ಕುಲ್ಲು ಕುಲ್ಲು ಪಾಡು ಏ ಹೆಂಚಿನ ಪಾಡು ನಿನ್ನ ಯಾನ್ ತೂತಿದ್ದೀನಿ aku nolli ira gidde ke dijide kalna ಏನ akul barana ಆಕಳು ಬರ ನೋಡಿ ya butti gedde kata ay to kori kana galegi topu to kori kana ko हाँ